ಹಾಯ್ ಹಲೋ ನಮಸ್ತೆ. ಯಾನ್ ನಿಕ್ಲ ವಿಜಯ ನಿಕುಲ್ತು ಒಂದುಲ್ಲರು ವಿಜಯ ಲಾಕ್ಸ್ ಬಿದ್ರ ಒಂದು ಕೋಡೆ ನಾಂದಿದ ವೀಡಿಯೋ ಪಾಡಿಯತ್ತೆ ಐತನೆ ಒಂಜಿ ಮದ್ಮೆದ ವೀಡಿಯೋನ ಪಾಡೊಂದುಲ್ಲೆ ಬೊಕ್ಕ ಮಾತೆರೆಗ್ಲು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಜನ ಮದ್ಮೆ ತೂಕತೆ.
ಅಂಕಲ್ ಅಲ್ಲಿ ಲಾಯರ್ ಬೊಕ್ಕ 2 ಜನ ಪಲ ಎಲ್ಲೆಗ್ ಮೋಕೆದ ತಂಗಡಿ ಅಂಚ ಬಾರಿ ಒಂಜಿ ಖುಷಿ ಇತ್ತು. ಬಾರಿ ಒಂಜಿ ಗೌಜಿಡು ಮದುವೆ ಮಲ್ತೊಂದುಲ್ಲೆರ್ ಎಂಕ್ಲೆಗ್ಲ ಒಂಜಿ ಮಾತೆರೆಗ್ಲ ಖುಷಿ ಅಂಚ ಒಂಜಿ ವೀಡಿಯೋ ಪಾಡೊಂದುಲ್ಲೆ ನಿಕ್ಲೆಗ್ಲ ಇಷ್ಟ ಆಪುಂಡು ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪಿನ ಮದ ಪೊಡ್ಚಿ ಅಂಚನೆ ವೀಡಿಯೋ ಎಂಚಾತನಂತ ಅನ್ಲೆ ಬೊಕ್ಕ ಮಧ್ಯ ಮಧ್ಯೋಡು ಪಾಡೊಂದುಲ್ಲೆ ಪಾತೆರೊಂದುಲ್ಲೆ ಬೊಕ್ಕ ವೀಡಿಯೋ ತೂಕ ನಮ್ಮ ಒಂಜಿ ಗೊಡ್ಡು ಮದ್ಮೆ ಒಂದುಂಡು ಬೊಕ್ಕೊಂದು ಸೈಡ್ ಹಾಲ್ಡು ಒಣಸ ಒಂದುಂಡು ಅಂಚ ಎಂಕುಲ್ಲ ಒಣಸ್ ಮಲ್ತದ್ದು ಬತ್ತ ಫಸ್ಟ್ ಪೂರ ಲೈನ್ ಉಂಟು ಬಿಟ್ಟರು ಅಂಚ ಪೂರ ಲೈನ್ದು ಮತ್ತು ಕೊಟ್ಟದು ವೀಡಿಯೋ ಬಂಪನ್ನ ಮಸ್ತ್ ಲೆಂತ್ ಆಪುಂಡು ಜಾನ್ ವೀಡಿಯೋ ಮಲ್ತಜಿ ಅಂಚ ಒಣಸು ಪೂದು ಬತ್ತ ನನ್ನತ್ತು ಪೋಯಿ ಒಡೆ
ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ಒಂಜಿ ಸಪೋರ್ಟ್ ಮಲ್ಪಲಕ್ಕೆ ಏನೊಂದು ಇನ್ನಿತ ವಿಡಿಯೋನ ಮುಗಿತೊಂದುಲ್ಲೆ ಮಾತೆರೆಗ್ಲ ಬಾಯ್.